ಪ್ರತಿಯೊಂಜಿ ದೇಶಗಳ ಅಥವಾ ಪ್ರತಿಯೊಂಜಿ ರಾಜ್ಯವು ರಾಜಧಾನಿ ಪನ್ಪಿನ ಉಂಡೆ ಉಂಡು. ಅಂಚನೆ ನಮ್ಮ ಈ ತುಳುನಾಡುಗಳ ಒಂಜಿ ರಾಜಧಾನಿ. ನಮ್ಮ ತುಳುನಾಡದ ರಾಜಧಾನಿ ಬಾರ್ಕೂರು. ಉಡುಪಿ ಹಿಡಿದು 20 ಕಿಲೋಮೀಟರ್ ದೂರ ಬತ್ತನ ತಿಕ್ಕುನೆ ನಮ್ಮ ಬಾರ್ಕೂರು. ಬಾರ್ಕೂರ್ದ ವಿಶೇಷ ಏನ ಪಂಡ ಮುಲ್ಪ ದುಂಬು ಅಳುಪ ರಾಜ್ಯರು ಬೊಕ ವಿಜಯನಗರ ಸಾಮ್ರಾಜ್ಯದ ರಾಜಧಾನಿ ಆದಿತ್ತಡು. ದುಂಬು ಬಾರ್ಕೂರು ಕೆಳದಿ ನಾಯಕರು ಟಿಪ್ಪು ಸುಲ್ತಾನ್ ಬೊಕ ಬ್ರಿಟಿಷರು ದುಂಬು ಆಳ್ವಿಕೆ ಮಲ್ದಿತ್ತೇರು. ಬಾರ್ಕೂರು ನಮ್ಮ ಮಸ್ತ್ ಮಾತ ದೇವಸ್ಥಾನ ಮಾತ ತೂವೊಲಿ ಆಂಡ ಇನಿ ನಮ್ಮ ಬಾರ್ಕೂರ್ದ ಮಸ್ತ್ ಪಿರಾಕ್ದ ಒಂಜಿ ಬಾರ್ಕೂರ್ದ ಕತ್ತಲೆ ಬಸದಿ ಇತ್ತನಿಗೆ ತೂವಲಿ. ಒಂದು ಬಾರ್ಕೂರ್ದ ಕತ್ತಲೆ ಬಸದಿ ಒಂದು 16ನೇ ಶತಮಾನನು ನಿರ್ಮಾಣ ಮಲ್ದೇರು. ಜೈನರು ಮಲ್ದಿನ ಈ ಬಸದಿನೇ ಕತ್ತಲೆ ಬಸದಿ ಬಂದೇ ಪ್ರಸಿದ್ಧಿ ಆತಂಡು. ಬಸದಿದ ಎದುರು ಮರಿಗಳು ನಮ್ಮ ತಿಕ್ಕುನೇ ಈ ಏಕಶಿಲಾ ಸ್ತಂಭ. ಈ ಕತ್ತಲೆ ಬಸದಿ ಜೈನ ಬಸದಿ ಪುನಃ ರಡ್ಡ್ ಒಂಜಿ ಎಲ್ಯ ಕ್ಯಾಂಪಸ್ ಅಂದು ಬನ್ನೋರಿ. ಈ ಕತ್ತಲೆ ಬಸದಿರು ವಿಶೇಷವಾದ ಕಲ್ಲಡು ಮಾತ ಕೆತ್ತನೆ ಮಲ್ದೇರು. ಮುಲ್ಪ ನಮ್ಮ ಮೂಜಿ ಗುಡಿ ತೂವಲಿ ಒಂಜಿ ಗುಡಿ ಜೈನ ತೀರ್ಥಂಕರನಿಗೆ ಸಮರ್ಪಣೆ ಮಲ್ದೇರು. ಅಂಚನೆ ಒಂಜಿ ಶಿವ ದೇವಸ್ಥಾನ, ಅಂಚನೆ ಒಂಜಿ ವಿಷ್ಣುವಿನ ದೇವಸ್ಥಾನ, ಒಂದಿತ್ತೆ ತೂಪಿನ ಶಿವನ ದೇವಸ್ಥಾನ. ಈ ದೇವಸ್ಥಾನದ ಎದುರುಡು ಒಂಜಿ ನಂದಿನ ಮೂರ್ತಿ ತೋಲಿ. 16ನೇ ಶತಮಾನದ ಮದ್ದಿನ ಮಂಡ ಇತ್ತೆಂಚೊಪ್ಪು ನಿಗಲೇ ಕಲ್ಪನೆ ಮಲ್ಪಲಿ ಪೂರ ಶಿಥಿಲ ವ್ಯವಸ್ಥೆಡು ಉಂಡಿತ್ತೆ. ಬಲೆ ದೇವಸ್ಥಾನದ ಉಲಾಯಿ ಪೋಯಿನವ. ಉಲಾಯಿ ಫುಲ್ಲು ಓಪನ್ ಆದುಂಡು. ಒಂದು ವಿಷ್ಣುನ ಗುಡಿ. ಈ ದೇವಸ್ಥಾನದ ಉಲಾಯಿಡು ಚೂರು ಸೂರ್ಯನ ಕಿರಣ ಉಲಾಯಿ ಪೋವುಜಿ ಫುಲ್ಲು ಕತ್ತಲಾದುಂಡು. ಅಂಚಾದುಪ್ಪನ ಈ ಗುಡಿಗೆ ಕತ್ತಲೆ ಬಸದಿ ಬಂದೇ ಪುದರಪೋತುಂಡು. ಈ ವಿಷ್ಣು ದೇವಾಲಯದ ಪಿದೈ ಸೈಡ್ ಮಾತ ಕಲ್ಲುಡು ಬಾರಿ ಪೊರ್ಲುಡು ಶಿಲ್ಪ ಕಲೆ ಪುರ ಕೆತ್ತನೆ ಮಲ್ದೇರು. ದ್ವಾರಪಾಲಕರನ್ನ ಬಾರಿ ಪೊರ್ಲುಡು ಶಿಲ್ಪಕಲೆ ಕೆತ್ತಿದೇರು. ಅಂಚನೆ ಅಲ್ಪ ಪೂರ ಕೆಲವು ವಿಶೇಷವಂಚಿತಿನ ಮಂಟಪಗಳನ್ನು ಮಾತ ತೂವಲಿ. ಈ ಟೆಂಪಲ್ ತೂವರೆಗೆ ಒಂಜಿ ಸೆಕ್ಯೂರಿಟಿ ಗಾರ್ಡ್ ಉಲ್ಲೇರು ತೂಕ ಹರಡುವಂತೆ ಪಾತೆರ್ಗ. ಹಳಪುರು ವಿಜಯನಗರ ಸಾಮ್ರಾಜ್ಯ ಕೆಳದಿ ಇಕ್ಕೇರಿ ಆಮೇಲೆ ಐದನೇ ಟಿಪ್ಪು ಸುಲ್ತಾನ್ ಆಮೇಲೆ ಲಾಸ್ಟ್ ಬ್ರಿಟಿಷ್ ಸಾಮ್ರಾಜ್ಯ ಸೇರಿತು ಅಂತ ಹೇಳ್ತಾರೆ. ಆಮೇಲೆ ಈಗ ಪುರಾತತ್ವಕ್ಕೆ ಸೇರಿದೆ. ಕತ್ತಲೆ ಬಸದಿ ಇದೆ. ಆದರೆ ಇಂಪ್ರೂವ್ ಮಾಡೋದಿಲ್ಲ ಇದನ್ನು. ಒಂದು ಸಲ ಇಂಪ್ರೂವ್ ಮಾಡಿ ಸೋಲಾರ್ ಲೈಟ್ ಎಲ್ಲ ಹಾಕಿದ್ದಾರೆ. ಆವಾಗ ಕಾವಲು ಯಾರು ಇದ್ದಿಲ್ಲ, ಗೇಟು ಇದ್ದಿಲ್ಲ, ಬ್ಯಾಟ್ರಿ ಗೇಟ್ ಎಲ್ಲ ಕಟ್ಕೊಂಡು ಹೋಗಿದ್ದಾರೆ. ಈಗ 1 ವರ್ಷದಿಂದ ಗೇಟ್ ಮಾಡಿದ್ದಾರೆ. ಮತ್ತೆ ಗೌರ್ಮೆಂಟ್ ಎಂಪ್ಲಾಯ್ ಒಬ್ಬ ಇದ್ದಾನೆ, ನಾವು ಕಾಂಟ್ರಾಕ್ಟ್ ಬೇಸಿಗಿಂದ ನಮಗೆ ಗೌರವಧನ ಕೊಡ್ತಾರೆ ಅಲ್ಲ. ತುಂಬು ಜೈನರ್ನ ಕಾಲಡು ಜೈನ ತೀರ್ಥಂಕರನ ಮಾತ ಮೂರ್ತಿನ ಮುಲ್ಪ ದೀದು ಅಭಿಷೇಕ ಮಲ್ತೊಯ್ತೇರು. ಈ ಕತ್ತಲೆ ಬಸದಿನ ತೂವರೆಗೆ ಸುಮಾರು ದೂರ ಮಾತ ಜನಗಳು ಬರ್ಪೇರು ತೂವರೆಗೆ.
ನಮ್ಮ ಬೇತೆ ಬೇತೆ ದೇಶಗೂ ಬೇತೆ ಬೇತೆ ಸ್ಟೇಟ್ ಮಾತ ತಿರ್ಗರೆ ಒಪ್ಪ ಆಂಡ ನಮ್ಮ ಊರುಡೆ ಏನೋ ಉಂಡಂದು ನಮಕ್ ಗೊತ್ತುಜ್ಜಿ. ಒಂದು ನಮ್ಮ ಊರುಡೆ ಉಪ್ಪುನ ನಮ್ಮ ಉಡುಪಿಡೆ ಉಪ್ಪುನ ಒಂಜಿ ಜೈನ ಕ್ಷೇತ್ರ ಬಲೆ. ಈ ಜೈನ ಕ್ಷೇತ್ರಗೂ ಹೊರ ಮಾತೆಲ್ಲ ಕತ್ತಲೆ ಬಸದಿ ಇಂತೂವರೆಗೆ ಬಲೆ. 16ನೇ ಶತಮಾನದ ಒಂಜಿ ಈ ನಮ್ಮ ಬಸದಿ ನಮ್ಮ ತುಳುನಾಡೆ ಉಂಡು ಪಂದು ನಮ್ಮ ಹೆಮ್ಮೆ ಪಡೋಡು. ಅಂಚನೆ ನಮ್ಮ ತುಳುನಾಡ್ದ ನಾಲ್ಕು ಟ್ರಾವೆಲ್ ಪ್ಲೇಸ್ದ ಬಗ್ಗೆ ನಾನು ವೀಡಿಯೋಸ್ ಪಾಡೊಂದುಪ್ಪೆ. ಅಂಚನೆ ನಮ್ಮ ಈ ಕತ್ತಲೆ ಬಸದಿಗೆ ಒಂಜಿ ಲೈಕ್ ಉಪ್ಪಣ್ಣಿಗಳ ಮಾತ ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ನಾಲ್ಕು ಹೊಸ ಹೊಸ ವೀಡಿಯೋಸ್ ಕೂಡ ಪಾಡೊಂದುಪ್ಪೆ. ಅಂಚನೆ ಈ ವಿಡಿಯೋನು ಮಾತಾಡಿಲ್ಲ ಶೇರ್ ಮಲ್ಪಲಿ.